ಹಾಯ್ ಗಾಯ್ಸ್ ಎಂಕ್ಲ ಹೊರಡು ಬ್ರಹ್ಮ ಕಲಸ ಉಂಡು ಅಡೆ ಪೋಂದಿಲ್ಲ ಎಲ್ಲ ಬ್ರಹ್ಮ ಕಲಸ ಇನ್ನು ನಾಟಕ ಬರ ಉಂಡು ಅಂಚ ಆಡೆ ಪೋಕ ಅಂದಿಂಗ್ಲ ಫ್ಯಾಮಿಲಿ ಬರ ಅಂಚ ಪೋದು ಬರ್ತೀನಿ ಬೈ ಅಲ್ಪ ತಿಕ್ಕುವೆ ಬೈ. ಗಾಯ್ಸ್ ಎಂಕಲೆ ಇಡೆ ಬತ್ತೆ ಎತ್ತಿ ಅಮ್ಮ ಹಾಯ್ ಮಂತಲಮ್ಮ ನಾಳೆ ಮಧ್ಯಾಹ್ನ 1:30 ಶ್ರೀ ಲೋಕೇಶ್ ಮುತ್ತೂರು ಸಂಯೋಜನೆ ಮತ್ತು ನಿರೂಪಣೆ ಶ್ರೀ ಮಾಧವ ಇದರ ಪ್ರಾಯೋಜಕರು ಸುಬ್ರಹ್ಮಣ್ಯ ಕೆರೆಟ್ ನೀರು ಹೆಜ್ಜದ ಅಲ್ಲ ಸಂತೆ ಉದಯಿಪೋದು ಬಚ್ಚೆಂದೆಂದನ್ನ ಸುರುಕು ಕುಸಿತದಿ ಪಟ್ಟು ಒಕ್ಕ ಮೈಕೊರಗಿದ್ದವನೆ ದೇವರನ್ನ ತೀರ್ಥಗೆರೆ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಉಳ್ಳ ನಮ್ಮ ಗಾಯಸಂತೂಲೆ ಉಗ್ರಾನ ಮರಣಿ ಬತ್ತಿನ ಹೊರೆ ಕಾಣಿಕೆದ ಬಾಲೆಗುಳಿಗ ಇಯರಿ ಅಂಬರ ಮರ್ಲೆ ಚದಿತೋಜಿಂದ ಆರ್ಬಟುಡೆ ಪೊಡಿ ಪೊಡಿ ಮಲ್ಪ ಓ ಮಾಯಗಾರ ಓ ಸ್ವಾಮಿ ಬಬ್ಬರಜ್ಜ ಈ ವಾ ಕಾಲಡು ಬತ್ತದು ಕೊನೆ ಊರಿಯ ಬಂದು ನರಮಾನ್ಯಾಯದ ಎಂಕಲಿಗೆ ಪಿಲೋನರ ಬಂದು ಆಂಜಲ ಪ್ರಾರ್ಥನದ ಸುಗಿಪೊಡು ನಿನ್ನನ್ನು ಲೆತ್ತದು ಕೊಂಡಾಡಂದುಲ್ಲ ಗಾಯ್ಸ್ ಎಂಕ್ಲಿದ್ದು ಸಂತೆ ತಡೆ ಪೋಂದುಲ್ಲ ಸಂತೆ ಕಮ್ಮಿ ಮೂರು ಗಾಯ್ಸ್ ಎಂಕ್ಲೆ ಶೊಕ ಬರ್ತೀನಿ ಒಂದು ಪೋಂದುಲ್ಲ ರೋಡ್ ಗಾಯ್ಸ್ ತೂಲೆ ಕತ್ತಲೆ ಕುಲೆತಲೆಕ ಪೋಂದುಲ್ಲ ಎಂಕ್ಲೆ ಒಂಜಿ ಗಾಡಿ ದಾಲೆಜ್ಜಿ 8 ಜನ ಕಟ್ಟೆ ತಡೆಗೆ ಬತ್ತ ತೂಲೆ
ನಮ್ಮನೆಲ್ತ ಕೊರಗಜ್ಜನ ಜನ ಕಟ್ಟೆ ಮುಲ್ಪ ಭಾರಿ ಶೋಕ್ ಮಂತದೇರು ಅಜ್ಜನ ಕಟ್ಟೆ ಸ್ವಾಮಿ ದೇವ್ರಿ ರೇಖಾತೊಲ್ಲಿ ರಿಟರ್ನ್ ಇಲ್ಲ ಪೋಂದುಲ್ಲ ಬ್ರಹ್ಮಕಲಸ ಎಲ್ಲ ಏನಿ ಬ್ರಹ್ಮಕಲಸ ಇಚ್ಚಿ ಅಂಚ ಇನಿ ನಾಟಕ ಪುರ ಇತ್ತು ಭಾರಿ ಶೋಕ ಆಯ್ತು ನಾಟಕ ಪುರ ಅಂಚ ನನ್ನ ಹೆಂಗಿಲ್ಲ ಪೋಪಿನಿ ಇಂಥ ಲಾಗ್ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸೀದಾ ಪೋಡ್ಚಾವೆ ಲೈಕ್ ಮಲ್ಪೋಡು ಓಕೆ